ಸೇನಿ ಎನ್ನ ಅಣ್ಣನ ಎಂಗೇಜ್ಮೆಂಟ್ ಉಂಡು ಯಾಲ ಮಲ್ಲ ಪಿದರ್ದ ರೆಡಿ ಆತ ನಾನು ಪಿದರ್ದ ಪೂಪುಂಡು ಅಣ್ಣೆ ಪಂಡ ಇಂಚ ಪಂಡ ಎನ್ನ ಅಮ್ಮನ ಅಕ್ಕನ ಮಗೆ ಎನ್ನ ದೊಡಮ್ಮನ ಮಗೆ ಉಬರ್ದ ಬೇಗ ಕಲ್ಲಡ್ಕದ ಪೊಣ್ಣು. ಯಜಮಾತರಿಗೆಲ್ಲ ನಮಸ್ತೆ ಪನೊಂದು ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಇದು ಮಾತ್ರ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಹತ್ತಿರ ಸಬ್ಸ್ಕ್ರೈಬರ್ ಆಗಲಿ ಅಂಚನೆ ಬರ್ಪನ ವೀಡಿಯೋಸನ್ನು ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪಿ ಅಂಚನೆ ಶೇರ್ಲ ಮಲ್ಪಿ. ಆಲ್ರೆಡಿ ದುಂಬೆ ಎಂಟನ ಫ್ಯಾಮಿಲಿ ದಾಖಲೆ ಬೈದಿರ ಇತ್ತು ರೀಚ್ ಆಯ ಹೋಯ್ತದೆ ಮನುಷ್ಯ ಏತ ಗ್ಲಾಸ್ ಬರಲಿ ಚಿರ್ಗ ಸ್ಮೈಲ್ ಸ್ಮೈಲ್ ಎಷ್ಟು ಎಂಬೆನೆ ಎನ್ನ ಅಣ್ಣೆ ಮತಿಮಯೆ ಧನ್ಯರಾಜ್ ಧನ್ಯ ಎಂದು ಬಂದ್ಪಿರು ಮೇನ್ ಪಾರ್ಲರ್ಗೆ ಹೋಗ್ತಾ. ಯೂಟ್ಯೂಬ್ ಅಂತ ಪಲ್ಲೆ ಇಂಚೆ ಬರುವಂತ ಕಡೆ ಜನ ಕೈ ಅಕ್ಕಶ್ರೀ ಮನಿ ಅಕ್ಕ ಅಕ್ಕ ಬೇಗ ಅಣ್ಣ ಬಬ್ಲಿದುಲ್ಲ ಐಸ್ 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 ಕೊಂಡಾಟ ಮುರುಕಿದೆ ಪಬ್ಲಿ ನೋಟೋಪರ ಏನ್ ಮಾಡ್ತಾರೆ ಅದೇ ತುರ್ಪುರಿಗೆ ಏಟ ಬರಬಾರದು ಏ ನಾಚಿಕೆ ಬಾ ನೀ ಬುಡೋಡತ್ತ ಏ ಫನಿ ತ ನಾಚಿಕೆ
ಒಳ್ಳೆ ಬಾರ್ಪುಂಟು ಯೂಟ್ಯೂಬ್ Love YouTube.